ಗದ್ದಲ ಬರ್ತಿಲ್ಲ ಮಲ್ಲ ಸಮಯದ ಬಲೆ ಬಲೆ ಸೊ ಹಾಯ್ ಮಾತಾಡೋದಿಲ್ಲ, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಡ್ರೀಮ್ ವ್ಲಾಗ್ಸ್ Kudla. 24th January ಎಲ್ಲ 25th ಬೆಜಕರೆ ಭವ್ಯನ ಬರ್ತ್ಡೇ ಅಲ್ಲಿ ಎಲ್ಲರದ್ದು ಪಿದೇ ಪಾಡ್ದ ಅಂದೇ ಪಂಡಿತ ನನ್ನ 12 o'clock ಕೇಕ್ ಕಟ್ಟಿಂಗ್ ಉಂಟು. ಪಾಪ ಇಂಬೆ ಅಲ್ಪಡ್ದೆ ಬೈದೆ ಅವನ ಕೇಕ್ ಕಟ್ಟಿಂಗ್ ಮತ್ತೆ ಈಟ್ ಅಲ್ಪ ಬ್ಯಾಂಗ್ಳೂರ್ದೆ ಬೈದಿನಿ ಈಟ್ ಮತ್ತೆ ಪತೊಂಬ ಇದೆ ದಾಸ ಮತ ಹಾಕ್ಬಿಟ್ಟು ತೂಕ ಅಲ್ಲಿ ಎಲ್ಲರದ್ದು ಪಿದೇ ಪಾಡ್ದೆ ಬಾಕಿಲ್ ಮಾಡ್ತದೆ ತೂಕ ನನ್ನ ದಾಸ ಮತ ಸೆಲೆಬ್ರೇಷನ್ ಹಾಪುಂಡು. ಸೊ ಎಲ್ಲ ಗ್ರ್ಯಾಂಡ್ ಸೆಲೆಬ್ರೇಷನ್ ಉಂಡು ತೂಕ ದಾದ ಮತ್ತೆ ಹಾಪುಂಡು ಗೊತ್ತಿಜ್ಜಿ ನನ್ನ ಬ್ಲಾಗ್ ಅಂತ ಕಂಟೆಂಟ್ ಇಜ್ಜಿ ಟ್ರೈ ಮಲ್ಪುಗ ದಾದ ಹಾಪುಂಡು. ಸೊ ದೀಕ್ಷಿ ಜರಿ ಪದಮ ಐತೆ ನಮ್ಮ ಶ್ರೀಯ ಜೈದಲ್ ಆಲ್ರೆಡಿ ಇದನ್ನ ಈತ ಹೊತ್ತಿಗೂ ಮಂದ ಜಿಗ್ಗಾತು ಪುಗ್ಗೆ ಉಂಡು ನಾನು ಪುಗ್ಗೆಡು ಸಂಪೂರ್ಣ ಸಹಕಾರ ಕೊಡ್ತೀನಿ. ನಮ್ಮ ಪಿಂಕಿ ಬಗ್ಗೆ ಸ್ಪೆಲ್ಲಿಂಗ್ ಎಲ್ಲ ಗೊತ್ತಿದ್ದಿ ನಾಡೋನುಲ್ಲೆ ಇದು ಲೈಟಿಂಗ್ಸ್ ಮಾತ್ರ ಉಂಡು ತೂಕ ಭವ್ಯನಲ್ಲಿ ಎತ್ತನ ಇದ್ದಾನಂತ ಪುಗ್ಗೆ ರಿಪೇರ ರಪ್ಪ ರೆಡಿ ಮಲ್ಪುಗ ఒక 12 o'clock ನನ್ನ ಅರ್ಧ ಗಂಟೆ ಉಂಡು. ಸೊ ಬೇಗ ಬೇಗ ರೆಡಿ ಮಲ್ಪುಗ ಎಂಕ್ ಜೋರು ನಿದ್ರೆಲ್ಲ ಬರೋನುಂಡು. ಸೊ ಎಂಕಿತ್ತೆ ದಹದ ಪಂಡ ಸ್ಪೆಲ್ಲಿಂಗ್ ಜಾಯಿಂಟ್ ಮಲ್ಪೆಲ್ಲ ಕೊಡ್ತೇವೆ. ಸ್ಪೆಲ್ಲಿಂಗ್ ಕರೆಕ್ಟ್ ಬರ್ಪಣ ದಾದ ಬರ್ಪಣ ಗೊತ್ತಿಜ್ಜಿ. ಸೊ ನನ್ನ ತೂಕ ಮಲ್ಲ ಪ್ಲಾನಿಂಗ್ ಮಾಡಿದೆ ಏರ್ ನನ್ನ ಬರ್ಡೇದ ಫೋಟೋ ಇರ್ತದೆ ಮೈದೆ ದೀಕ್ಷಿ ತೂಕ ಮಲ್ಲ ಇದು ಮಲ್ಲ ಚಟ್ಟಿಲಾಗಂತೆ ಊಟ ತೂಕ ಭವ್ಯನ ಲೆಪ್ಪುಗ ನಾ ತೂಪಿನಿ. ಸೊ ತೂಕ ನಾನೊಂಜಿ ಹಾಫ್ ಆನ್ ಅವರ್ ಉಂಡು ರೆಡಿ ಮಲ್ಪುಗ ಮಾತ ಆಲ್ಮೋಸ್ಟ್ ಆಲ್ ರೆಡಿ ಆ್ಯಂಡ್ ಕೇಕ್ ಕಟ್ ಮಲ್ಪನಾಗ ಕರೆಂಟ್ ಹಾಕಿಸಿನೇ ಅವು ಬಾವಿಯಾಗಿ ಭವ್ಯನ ಕುರೆ ಕಂಡನಿ ಮಂಜು ರಡ್ ರೋಸ್ ಪೆಟಲ್ ಕಂತದು ಓಡೆ ಮಾತ ದೀತೆ ಬಂಡ ಮೂಲ್ ಚಾರ್ಲ ಪಡಿಕೆ ಉಂಡುವೆ. ಸೊ ಆಲ್ಮೋಸ್ಟ್ ಆಂಡ್ ಎಂಚಿನ ಗೊತ್ತಾವೇನಾ ಚಾರ್ಲಿ ಕುಲೊಂದು ಆಲೋಚನೆ ಮಾತೊಂದಿಲ್ಲ ದೀಪಾವಳಿ ಇದ್ದಾನೆ ಬೇಗ ಬೈತದೆ ಅಥವಾ ಚಾರ್ಲಿ ಚಾರ್ಲಿ ಬರ್ಡೇ ಗಲ್ ಮೂಲಲ್ಲಿ ಕಣ್ಣು ತೋಜಿ ದಾದ ಮಲ್ಪಣ ಹಾಡೆಲ್ಲ ಫ್ರೀ ಫೈರ್ ಗೊಬ್ಬಲು ಬಾರಿ ಅಂದಾಜಿಡಿ ಎದುರ್ದಾಯಿಗೆ ಶೂಟ್ ಮಲ್ಪಲ್ಲ ಅದು ಒಟ್ಟಿಗೆ ಇತ್ತಿದಾಗ್ಲಿಗೆ ಶೂಟ್ ಮಲ್ಪಲ್ಲ ದೇವರಿಗೆ ಗೊತ್ತು. ನಾಚಿಕೆಟ್ಟಿದೆ ಅಲ್ಲ ಈ ನಮ್ನೆ ಒಳ್ಳೆ ನಾಚಿಕೆಟ್ಟಿದ್ದೀಗಿ ಎಲ್ಲ ನಾಚಿಕೆಟ್ಟಾರಂಡೆ ನಿಕ್ಲಿ ನಾನು ಊರು ತಿರ್ಗಾವನತ್ತ. ಸೊ ಆಲ್ಮೋಸ್ಟ್ ಮಾತ್ರ ರೆಡಿ ಆ್ಯಂಡ್ ಗಂಟೆ 11:50 ಈತ ಆಂಡ ರೆಡಿ. ದೀಕ್ಷಿನ ಸ್ವೀಟ್ ಆರ್ಟ್ ಎಣ್ಣೆ ಚಾನಲ್ ಬರೋದಾತೆ. ಸೊ ರೆಡಿ ಒಂದುಂಡು ಹಗ್ಗಿಜ್ಜ ಹಾಗೆ ಪಾಪ ಕ್ರೋಟ್ ಅಂತ ದೈ ಮಾತ ಇದೆ
Bejakare. ಗರ್ನಲ್ಲ ಬರ್ತಿಲ್ಲ ಮಲ್ಲ ಸಭೆ ಇದು ಅಲ್ಲಿ ತುಂಬೆ ಕನ್ನಡ ಅಂತ ಜಾಬ್ ಲೈಟ್ ಮಾಡುವೆ ಏನಂತ ಗುರ್ತ ಬರ್ಬೋದು ಬಲೆ ಬಲೆ చెట్టితాలి ಅದು ಕೇಕ್ ರೆಕಾರ್ಡ್ ಜರ ಫೋಟೋ ಡಕ್ಟ ಆಗೋದಿತ್ತು ಹ್ಯಾಪಿ ಬರ್ತ್ಡೇ ನಮ್ಮ ಬೆಜಕರೆ ಭವ್ಯನ 25ನೇ ವರ್ಷದ ಸುವರ್ಣ ಮಹೋತ್ಸವ ಬೆಳ್ಳಿ ಹಬ್ಬ ಸುವರ್ಣ ಮಹೋತ್ಸವ 5 ವರ್ಷದ ಅವು ಇನ್ನು ಅಂಜಲ್ ಗಂಧೆನ ಉಂಡದ ಅಂಜಲ್ ಗಂಧೆ ಮಲ್ಲ ಅಂಜಲ್ ಕಜಿಬುಗು ಅಲ್ಲ ಪಿಂಟ್ ಗಂತೆಗೆ ಪಿಂಟ್ ಅತ್ತೆ ಮಿಂಟು ಎಲ್ಲ ಮಿಂಟು ಸೈತಿತ್ತದ ಐತಿ ಅಂಡಿ ಏನಿತ್ತೆ ಮೀನು ಕೂಡ ಕಂತು ಕೊರ್ಲೆ ಕಂತು ಕೊಡ್ತಿತ್ತು ಜೇರಿ ಇತ್ತೆ ಕೊರಿಯರು ಅವನು ಕೂಡ ಮಿಂಟು ಕೂಡ ಮತ್ತೆ ಮಿಂಟುಗೆ ತುಕ ಒಲ್ಲದಲ್ಲ ತೋಜು ನಾನು ಲೈ ಮೀನ್ ದಲಕ ತೋಜುಂಡು ಒಲ್ಲ ಉಂಡು ಗೊತ್ತು ಫೈಟರ್ ಫಿಶ್ ಫೈಟರ್ ಫಿಶ್ ಬೇಬಿ ಫೈಟರ್ ಫಿಶ್ ಮಾಲ್ ಬರ್ತೀರಿ ಆಡಲ ಗೇಟ್ ಇಂಪೇರು ಯಾರ ಜೊತೆ ಅಂತ ನಾನು ಸತ್ಯ ಕೇಕ್ ನಿಂಚಿಸ್ತಾನಲ್ಲ ಇಂಚ ಹ್ಯಾಪಿ ಬರ್ತ್ಡೇ ಮೀಪಿನೇ ಬಂಗಾಡು ಇಂದು ನನ್ನ ದೀಕ್ಷೆ ನಕ್ಕದೆ ಎಪ್ಪಡ ದೀಕ್ಷೆ ಅವನು ನಕ್ಕದ ಕ್ಲೀನ್ ಮಲ್ಪ ಆ ಮೀನು ತಿರ್ತು ಬಿಡು ಮಾರ ಅವು ಯಾವನು ಚಾರ್ಲಿಗೆಲ್ಲ ಕೊಡ್ತಿದ್ದಾನ ಮಾರ. ಸೊ ಇನಿ ಬೆಜಕರೆ ಭವ್ಯನ 8ನೇ ವರ್ಷದ ಬರ್ಡೇ 25 ಆಂಡ್ ಅಂಚಲ್ ಜನ ಮಲ್ಲಾಂಡ್ ದಲ್ಲ ರಡ್ಡು ಪಾತಾರ ಸಹಕಾರ ಬಂತು ಕೊಡ್ತೀನಿ ಅಜ್ಜಿ ಯಾಕೆ ಪೂರ ಸೇರ್ದು ಬಂದು ಅಪ್ಪ ಅಮ್ಮಗೆ ಯಾನಿ ಭೂಮಿಗೆ ಬೈದೆ ಇನಿ ಭೂಮಿ ಬರ್ತೀರ 25 ವರ್ಷ ಭೂಮಿ ಬತ್ತು
Maka yaane ದೀಕ್ಷಿತಗೆ ತಿಕ್ಕೆ ಓಲ್ ಬೇಜಾರು ದಿಕ್ಕಿನಿ ಹಾಗಿದೆ ದಾಯ ಬೇಜಾರು ದಿಕ್ಕದ ಆಂಡಲ ಒಂಜಿ ಮಲ್ತೆರು ದಾದೆನ್ ಬಂಗಡ ಪ್ರೀತಿಡ ಹೊರವ ಈತು ಮಾತ ಮಲ್ತೆ ಕಿರಿಕಿರಿಟ ಯಾನಂದಕ್ಕೆ ಎಂದು ಯಾರಾದೆ ಮಲ್ತೀನಿ ಥ್ಯಾಂಕ್ ಯು ಅದಾದ ಮೊನ್ನೆ ಒಂದು ಜೂಮ್ ಪಡ್ಲಾರು ತೂಯರು ದಿಕ್ಕಿಗೆರು ನಮ್ಮ ಗ್ಲಪ್ಪ ಸೊ ಇನಿ ಬೆಜಕರೆ ಭವ್ಯನ ಬರ್ಡೇ ಸೆಲೆಬ್ರೇಷನ್ ಆಂಡ್ ನನ್ನ ಪಾರ್ಟ್ 2 ಎಲ್ಲೇ ಉಂಡು ಎಲ್ಲೇ 10 ಕೇಸ್ ಬಿಯರ್ ಬಂತೆಗೆ ಸೊ ಇಂಥ ಈ ವಿಡಿಯೋನ ಇಡೆಗೆ ಏನು ಮಾಡ್ತದಿಲ್ಲ ಬೆಜಕರೆ ಭವ್ಯನ ಬರ್ಡೇ ಸೆಲೆಬ್ರೇಷನ್ ಇಷ್ಟ ಆತಿನಗಳು ದಾದ ಮಲ್ಕೊಡು ಲೈಕ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಸೊ ಯಾನ್ ಪಂಡೆ ಮಲ್ತಿದ್ದಾರೆ ಬೆಜಕರೆ ಆಂಡಲ್ಲ ಪನ್ನೊಂದಿಲ್ಲ ಮಲ್ಪ್ಲೆ ಸೊ ಇನ್ನಿತ ವಿಡಿಯೋನ ಇಡೆಗೆ ಏನು ಮಾಡ್ತದಿಲ್ಲ ನೆಕ್ಸ್ಟ್ ವಿಡಿಯೋ ಆಡಿಮಿಟ ಟೇಕ್ ಕೇರ್ ಬೈ ಬೈ ಸಿಯಾ ಬರ್ತಡೆ ಪುರಾಂಡ ಪೂರ ಕ್ಲೀನ್ ಅಂತ ಜಿಪ್ ಬುಕ್ ಯಾಕೆ ಮಾಡ್ಕೊಡು ಬರ್ತಡೆ ಅನ್ನ ಬಾಲತ್ತೆ ಅನ್ನ ಸೊ ನನ್ನ ಇನ್ನಿತ ಕ್ಲೀನಿಂಗ್ ಈತ್ ಕ್ಲೀನಿಂಗ್ ಉಂಟೆ ಪಾಪ ಏರೆಲ್ಲ ಬಿತ್ತಲ್ದ ಮತ್ತ ಪಾಡ್ದೆ ದೀಕ್ಷಿತ್ರಾಜರೇ ಬಂದ್ವೆ ರಾರು ಬಂತು ಕಾರೆ ಸೊ ಇನ್ನಿತ ಕ್ಲೀನಿಂಗ್ ಮತ್ತ ಬೆಜಗರೆಗೆ ಏನಾವಿಲ್ಲ ದಲ ಉಂಟ ದೀಕ್ಷೆ ಪತ್ರ ಇತ್ತಿನ ಪೋಯಿ ಹೆಂಗೆ ಎಲ್ಲ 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 ಪೂರ ಎಲ್ಲ ಭಯ